ಮಾತೆರೆಗ್ಲ ಸೊಲ್ಮೆಲು, ಮಾತೆರೆಗ್ಲ ಹಾಯ್. ಬೊಕ ಮಾತೆರ್ಲ ಎಂಚ ಉಲ್ಲರ್? ಯಾನ್ ಲಕ್ಕುದು ಪೂರ ಬೇಲೆ ಒಂಚೂರು ಮಲ್ತುದು ಬತ್ತೆ. ಇತ್ತೆ ಒಂಜಿ ಕಜಿಪು ಮಲ್ಪುಗಂದು ಅವು ಎಂಚ ಮಲ್ಪುನಂದು ತೂಕ. ಬೊಕ ಮಾತೆರೆಗ್ಲ ಎನ್ನ ವಿಡಿಯೋ ಎಂಚ ಆಪುಂಡು ಇಷ್ಟ ಆಪುಂಡು ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರು ವಿಜಯ ಲಕ್ಸ್ ಬಿದ್ರ ಸಬ್ಸ್ಕ್ರೈಬ್ ಮಲ್ತಿಜರ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಆರ್ ಸಿ ಮೇರೆ ಕ್ರಿಯೇಷನ್ ಮೇರೆಗ್ ಹಾಯ್, ಅಂಚನೆ ಬಾಲಕೃಷ್ಣರೆಗ್ ಹಾಯ್, ನಮಿತಾ ಪುತ್ರನ್ ಮೇರೆಗ್ ಹಾಯ್, ಅಂಚನೆ ಅಮಿತಾ ಆಚಾರ್ಯ ಮೇರೆಗ್ ಹಾಯ್, ನಮಿತಾ ಆಚಾರ್ಯ ಮೇರೆಗ್ ಹಾಯ್, ಮಾತೆರೆಗ್ಲ ಹಾಯ್. ಬೊಕ್ಕ ಮಾತೆರೆಗ್ಲ ಎನ್ನ ವಿಡಿಯೋ ಏರ್ ಮಾತ ತೂತರಕ್ಲೆ ಮಾತೆರೆಗ್ಲ ಹಾಯ್ ಪನೊಂದು ಇನ್ನಿತ ವಿಡಿಯೋನ್ ಶುರು ಮಲ್ಪುಗ. ಎಲ್ಲಿ ಒಂಜಿ ಡೈಲಿ ವಿಡಿಯೋ ಪಾಡ್ರೆ ಶುರು ಮಲ್ದೆ ಮಾತೆರ್ಲ ಮಿಸ್ ಮಲ್ಪಂದೆ ತೂವನ್ಲೆ ತೂಲೆ. ಬೊಕ್ಕ ಇನಿ ಪೆಂಟೆ ಪೋತೆ ಆಂಡ ವಿಡಿಯೋ ಮಲ್ದು ಜಾನ ಇಲ್ಲದ ವಿಡಿಯೋ ಮಾತ್ರ ಮಲ್ತದೆ ಅಂಚಂಡ ಅವೆನ್ ತೂಕನೆ. ಇತ್ತೆ ನಮ್ಮ ಒಂಜಿ 4-5 ಜೀರಿಗೆ ಮುಂಚಿಂದೆ ತೊಂದೆಯಾನ ಒಂದಿನ ನಮ್ಮ ಲಾಯ್ಕ್ ಮಲ್ತದು ಒಂಜಿ ಐತ ಕುಟ್ಟಣಿಗೆದ ದೆಕುದು ಐಟ್ ಐತ ಒಂಜಿ ಪ್ಲೇಟ್ ಹಿಡ್ದಿದ್ದು ಗುದ್ದೊಂದುಲ್ಲೆ ಒಂದು ಸಣ್ಣ ಉಡು ದಯ ಪನ್ನಗ ಕಾಯಿ ಮುಂಚಣ್ಣ ನಮ್ಮ ಕಟ್ ಮಲ್ತ್ ಪಾಡುವ ಒಂದು ಜೀರಿಗೆ ಮುಂಚೆ ಅಂಚಾದನೇನು ಸಣ್ಣ ಪೊಡಿ ಮಲ್ತದು ಪಾಡೋಡು ನೆಕ್. ಇತ್ತೆ ಉಂದೆನ್ ಸಣ್ಣ ಪೊಡಿ ಮಲ್ತೊಂದುಲ್ಲೆ ಯಾನ್. ಸಣ್ಣ ಪೊಡಿ ಮಲ್ತಾಯಿನಿ ಉಂದೆನ್ ನಮ್ಮ ನೆಕ್. ಇತ್ತೆ ಬಟಾಟೆದ ಒಂಜಿ ನೆಂತುಲೆ ಸಣ್ಣ ಇಂಚ ಪೊಡಿ ಮಲ್ತೊನೊಡು. ಬೊಕ್ಕ ಅವೆನ್ ಮಲ್ತುದು ಸರಿ ಮಲ್ತುದು ದೀದ್ ನನ ಇತ್ತೆ ಬಟಾಟೆದ ಒಂಜಿ ಚೋಲಿ ದೆತ್ತ್ ದೀವೊಂದೆ. ನಿಕ್ಲೆಗ್ ಏತ್ ಜನಕ್ ಏತ್ ಬೋಡು ಆತೆನ್ ಪಾಡೊನ್ಲೆ. ಯಾನ್ ಒಂಜಿ 5-6 ಬಟಾಟೆ ಒಂಜಿ ಪಾಡೊಂದೆ. ಅವು ಬಜ್ಜಿ ಎಲೆಲ್ಲಿ ಅಂಚಾದ್ ಒಂಜಿ 5-6 7 ಎಡ್ಮ ಉಪ್ಪು ಅಂಚ ಅವೆನ್ ಬೇಯ್ಪಾದ್ ಚೋಳಿ ದೆತ್ತ್ ದೀವೊಂದೆ ತೂಲೆ ಈ ಥರ. ಉಂದೆನ್ ನನ ನಮ ಪೊಡಿ ಮಲ್ತ್ ಪಾಡೊಡು. ಈ ಪ್ಲೇಟಿಗೆ ಪಾಡೊಂದುಲ್ಲೆ. ಇತ್ತೆ ಒಂದು ಈ ಪ್ಲೇಟಿಗೆ ನಮ್ಮ ಪೊಡಿ ಮಲ್ತ್ ಪಾಡ್ಗ. ಪೂರ ಪೊಡಿ ಮಲ್ತ್ ಪಾಡ್ದಾದ್ ಇತ್ತೆ ನಮ್ಮ ಒಂಜವೆನ್ ನಮ ಇತ್ತೆ ಪ್ಲೇಟ್ ಹಿಡ್ದು ಉಂದೆ ತೋಪುಗು ಪಿರ ವಾಪಸ್ ಪಾಡ್ಗ. ಇತ್ತೆ ಪ್ಲೇಟ್ ಹಿಡ್ದು ತೋಪುಗು ವಾಪಸ್ ಪಾಡೊಂದುಲ್ಲೆ. ನೆಟ್ ಕಾಯಿ ಮುಂಚಿ ಗುದ್ದುದಿನ ಕಾಯಿ ಮುಂಚಿ ಉಂಡು. ಅಂಚ ಉಂದೆನ್ ಒಟ್ಟುಗು ನೆಕ್ ಪಾಡ್ದು ನಮ ಇತ್ತೆ ನೆಕ್ ದಾದ ಬೋಡು ಐಕೊಂತೆ ಕೊಜಪು ಪಾಡುದ ನಮ. ಯಾನೊಂದು ಫಸ್ಟ್ ಟೈಮ್ ಮಲ್ಪುನಿ ಇಂಚ ದಾಯೆ ಪನ್ನಗ ಎನ್ನ ಫ್ರೆಂಡ್ ಎಂಕ್ ಪಂಡಿನಿ ಇಂಚ ಮಲ್ಪುಲೆ ತಿಂಡಿಗೆ ಮಾತ ಶೋಕ್ ಆಪುಂಡೊಂದು. ಅಂಚಾದ್ ಇತ್ತೆ ನೆಕ್ ತುಲೆ ಕೊಜಪು ಪಾಡೊಂದುಲ್ಲೆ. ನಮ್ಮ ಜೀರಿಗೆ ಮುಂಚಿನ ಗುದ್ದುದು ಪಾಡಿಯ ಬೊಕ್ಕ ಇತ್ತೆ ಕೊಜಪು ಪಾಡೊಂದುಲ್ಲೆ. ನೆಕ್ ಒಂಜಿ ಅರ್ಧ ಮುಕ್ಕಾಲು ಪ್ಯಾಕೆಟ್ ದಾತ್ ಅರ್ಧ ಪ್ಯಾಕೆಟ್ ದಾತ್ ಕೊಜಪುನು ಪಾಡೊಂದುಲ್ಲೆ ತುಲೆ. ಈತ್ ನಿಕ್ಲೆ ಏತ್ ಬೋಡ ಆತ್ ಪನ್ನಗ ಒರಕ್ ಬೋಡುತ್ತಿನಾತ್ ಮಾತ್ರ ಮಲ್ತೊನ್ಲೆ ಮಧ್ಯಾಹ್ನಗ್ ಬೊಡ್ಚಿ. ಅಂಚಾದ್ ಒರಕ್ ಬೋಡುತ್ತಿನಾತ್ ಒರಿಯ ಗಂಡ ಒಂತೆ ಯಾವ ಆತ್ ಬೋಡುನುಜಿ ಒಂಜಿ ರಡ್ಡ್ ಬಟಡೆಲ ಚೂರು ಕೊಜಪು ಇತ್ತಂಡ ಯಾವುಂಡು. ಉಂದೆನ್ ನಮ ಸರಿ ಮಿಕ್ಸ್ ಮಲ್ತೊನೊಡು ಪೊರ್ಲು ಮಲ್ತುದು. ನೆಕ್ ಚೂರು ಉಪ್ಪು ನನ ಪಾಡೊಡು. ಒಂಚೂರು ಸರಿ ಮೊಕ್ತುದು ದೀದ್ ನಮ ಬೊಕ್ಕ ಉಪ್ಪು ಪಾಡೊನ್ಗ ಪಾಡ್ದು ಮಿಕ್ಸ್ ಮಲ್ಪುಗ. ಅಂಚ ಇತ್ತೆ ಉಂದೆನ್ ಲಾಯ್ಕ್ ಮಲ್ತ್ ಪೊಡಿ ಮಲ್ತೊಂದುಲ್ಲೆ ಯಾನ್. ಬೊಕ್ಕ ತುಂಡು ತುಂಡೆ ಬೋಡುಂದು ತಿನಕ್ಲೆ ತುಂಡು ತುಂಡು ತುಂಡುಲ ದೀವೊಲಿ. ಆಂಡ ಐಡ್ದು ನಂಕ್ ಇಂಚ ಪೊಡಿ ಮಲ್ತುಂಡ ಶೋಕ್ ಆಪುಂಡು ಅಂಚ ಉಪ್ಪುದ ಪೊಡಿಲ ಪಾಡಿಯೆ ತುಲೆ. ಪಾಡ್ದ್ ಐಕ್ ಏತ್ ನೀರು ಬೋಡು ಆತ್ ನಮ ನೀರ್ಲ ಪಾಡೊನೊಲಿ. ಪಂಡ ಪತ್ತ್ ಒರಾನೆ ಪಾಡ್ಂಡ ತೆಲ್ಪಾಪುಂಡು ಅತ ಐಕ್ ಬೊಡ್ಚಿಂದು ಚೂರು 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 ಪಾಡೊಡು. ಪನ್ನಗ ನಮ ಒಂದು ನೀರು ದೋಸೆ ತಿನ್ಯರೆಗ್ ನೀರು ದೋಸೆಗ್ ಇಡ್ಲಿಗ್ ಪೂರ ಲಾಯ್ಕ್ ಆಪುಂಡುಗೆ. ಅಂಚ ಯಾನ್ ಇನಿ ನೀರು ದೋಸೆ ಮಲ್ದೆ. ಐತೊಟ್ಟುಗು ಇಂಚ ಫ್ರೆಂಡ್ ಫೋನ್ ಮಲ್ತ್ ಕೇಂದ್ ಇತ್ತೆ ಮಲ್ಪುನು. ಪನ್ನಗ ಯಾನ್ ಜಾಸ್ತಿ ಮಸಾಲೆ ಪೂರ ಪಾಡ್ದ್ ಮಲ್ಪುನತೆ ನೆಕ್ ಮಸಾಲೆ ಪೂರ ದಾಲಜ್ಜಿ ತುಲೆ. ಖಾಲಿ ಜೀರಿಗೆ ಮುಂಚಿ ಉಪ್ಪು ನನ ಒಂಜಿ ಒಗ್ಗರಣೆ ಪಾಡ್ರೆ ಉಂಡು. ಇತ್ತೆ ಉಂದೆನ್ ನಮ ಸರಿ ಪೊಡಿ ಮಲ್ತುದು ಏತ್ ನೀರು ಬೋಡು ಆತ್ ನಮ ನೀರು ಪಾಡ್ದ್ ಸರಿ ಮಿಕ್ಸ್ ಮಲ್ತ್ ದೀವೊನ್ಗ. ಮಿಕ್ಸ್ ಮಲ್ತಾದ್ ಇತ್ತೆ ನೀರು ದೋಸೆಲ ಮಲ್ತುದು ರೆಡಿ ದೀವೊಂದೆ. ನನ ಮಿಕ್ಸ್ ಮಲ್ತುದು ಉಂದೆನ್ ನೆಕ್ ಉಪ್ಪು ಪಾಡ್ದ್ ಮಿಕ್ಸ್ ಮಲ್ತುದು ನನ ನೆಕ್ ಒಂಜಿ ಒಗ್ಗರಣೆ ಪಾಡ್ಗ. ಒಗ್ಗರಣೆ ಪಾಡ್ರೆಗ್ ತಾರಾಯಿದೆಣ್ಣೆ ಯಾನ್ ತಾರಾಯಿದೆಣ್ಣೆ ದೆತೊಂದೆ. ತಾರಾಯಿದೆಣ್ಣೆ ಕೆಂಪು ಮುಂಚಿ ಯಾನ್ ಒಂಜಿ ಪಾಡೊಂದೆ ದಾಯೆ ಪಂಡ ಕಾಯಿ ಜೀರಿಗೆ ಮುಂಚೆ 4-5 ಪಾಡ್ದೆ ಅಂಚಾದ್ ಒಂಜಿ ಮುಂಚಿ ದೆತೊಂದೆ ಕೆಂಪುದ. ಒಂತೆ ಕರಿಬೇವು, ಒಂತೆ ಉದ್ದಿನ ಬೇಳೆ ಬೊಕ್ಕ ಒಂತೆ ಸಾಸಿವೆ ಉಂದೆನ್ ನಮತ್ತೆ ಒಗ್ಗರಣೆ ಕಾಯಿಪುಗ ಪೂರ ಪಾಡ್ದು ಒಂಜೊಂಜಿನ ಒವ್ದು ಒಗ್ಗರಣೆ ಪಾಡ್ರೆ ಗೊತ್ತುಂಡ ಅವೇ ಟೈಪ್ ಮಲ್ ಒಗ್ಗರಣೆ ಪಾಡ್ಗ. ಇತ್ತೆ ಕಾಯಿಂಡು ಉಂದೆನ್ ಪಾಡ್ದು ಮಿಕ್ಸ್ ಮಲ್ಪುಗ ನಮ. ಮಿಕ್ಸ್ ಮಲ್ತುದು ಯಾನ್ ಇನಿ ಒಂಜಿ ಚಮಚೊಡೆ ಮಲ್ತುದೆ. ಇಜಿಡ ನಮ ಒಗ್ಗರಣೆ ದೀಪಿನ ಮಲ್ಲ ಬಾಜನೊಡೆ ಮಲ್ಪೊಲಿ ಒಂತೆ ಮಲ್ದಿನ ಅಂಚಾದ್ ಚಮಚೊಡೆ ಪಾಡೊಂದುಲ್ಲೆ. ಉಂದು ಇತ್ತೆ ನಮ ತೂಲೆ ಉಂದು ಆಂಡ್ ರೆಡಿ ಆಂಡ್. ನನ ನೀರ್ ದೋಸೆಲ ಉಂದೆನ್ಲ ನಾ ಪಾಡ್ದ್ ಕೊರ್ಪುನೆ ಬಾಕಿ. ಇತ್ತೆ ನಿಕ್ಲೆಗ್ ಉಂದು ದಾದಂದ್ ಆಪುಂಡು ಮನಸ್ಡ್, ಎಂಕ್ ಉಂದು ಶೋಕ್ ಆವೊಂದು ಆಪುಂಡು. ನಿಕ್ಲೆ ಮನಸ್ಡ್ ದಾದ ದಾದಂದ್ ಆಪುಂಡು ದಾದಂದ್ ನಮ ಯೋಚನೆ ಮಲ್ಪುನ ಬದ್ಲಿಗ್ ಎಲ್ಲೆನೆ ಒಂಜಿ ಟ್ರೈ ಮಲ್ತ್ ತೂಲೆ. ಪಂಡ ಉಂದು ಗ್ಯಾಸ್ಟ್ರಿಕ್ ಪೂರ ದಾಲ ಆಪುಜಿ ಪಂತೆರ್, ಅಂಚಾದ್ ನಿಕುಲು ಒರ ಟ್ರೈ ಮಲ್ತ್ ತೂಲೆ. ತಿನರೆ ನಂಕ್ ತಿನರೆಲ ಶೋಕ್ ಆಪುಂಡು ಪಂತೆರ್. ಅಲ್ಲ ಇತ್ತೆ ನೀರು ದೋಸೆಲ ಉಂದು ಅವೇ ಕಜಿಪುಲ ಬೊಲ್ದು ಕಜಿಪುಲ ಪಾಡ್ದೆ. ಎಡ್ಡೆ ಎಂಚ ಆಪುಂಡು ಮಲ್ತ್ ತೂಲೆ. ವಿಡಿಯೋ ತೂಯರೆ ಇಷ್ಟ ಆಂಡ್, ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಪಿನ ಮದಪೊಡ್ಚಿ. ಎಲ್ಲ ತಿಕ್ಕು ಎಡ್ಡೆ ವಿಡಿಯೋಡು. ಬಾಯ್.